ಕಟೀಲಿಡು ಕಾಂಡೆ ದಾರೆ ಆಪುನಿ ಬೊಕ್కపోదు ಮಧ್ಯಾಹ್ನ ಮಧುಮಾಂಸದ ಒಣಸು ವಾಲಡು ಎಂಚಿನ ದೌರ್ಬಲ್ಯ ಮಂಗಳ ಕಾರ್ಯಕ್ರಮನು ಅಮಂಗಳ ಮನ್ಪಡೆ ಸ್ವಾಮೀಜಿ ಸುಮಾರು ಕೇಸ್ ಬರೋದುಂಡು ನಮ್ಮ ಹಿಂದೂ ಧರ್ಮಡು ವಿಚ್ಛೇದನಲು ದಿನ ಜಾಸ್ತಿ ಅವನುಂಡು ದಾದ ಮನ್ಪವರು ನಿಕುಲು ಪುರ ಐಕೆ ಅನ್ಪಂಡೆ ಎಂಕುಲು ಪನ್ಪ ಅವೇನು ಏತು ದೆತೊನ್ವೇರು ಅಕ್ಲೆಗೆ ಬಿಡ್ತೀನ ಆಂಡ ಇಂದತ್ತ ಬಗ್ಗೆ ಎಂಕುಲು ಯೋಚನೆ ಮಂತದ್ದು ಪನೊಂದೇ ಇಲ್ಲ ಭಾರಿ ಆತು ಸೂಕ್ಷ್ಮ ವಿಚಾರಡು ಇನಿ ನಮ್ಮ ತತ್ತೊಂದುಲ್ಲ ತೂಲೆ ಡಾಕ್ಟ್ರ್ ಇಂದೇಟು ಏತು ಜೋಕುಲು ಲೇರು ತೂಲೆ ನಮ್ಮ ಪರಿಸ್ಥಿತಿ ನಮ್ಮ ಜೋಕ್ಲೇನು ಕುಟುಂಬದ ದೈವ ದೇವರನಾರೆ ಆರಾಧನೆ ಕೊನ ಪೂಜಾ ಭಜನಾ ಮಂದಿರ ಗಡ ಪೂಜಾ ಒಂಜಿ ಪೊಣ್ಣಾಯನೆಲೆಗೆ ಮುತ್ತೈದೆಯನೆಲೆಗೆ ನಿಜವಾಯಿನ ಸಂಪತ್ತು ಐನು ಒಂಜಿ ಅರಸಿನ ಕುಂಕುಮ ಮೂಗುತಿ ತಾಳಿ ಕಾಜಿ ಬೊಕ್ಕ ಕಾಲುಂಗಿರ ಡಾಕ್ಟ್ರೆ ಕುಂಕುಮ ಇಜ್ಜಿತ್ತೆ ಈ ಸ್ಟಿಕ್ಕರ್ ನಿತ್ಯನ ಗೋಡೆಗೆ ಪತ್ತಾವನಿ ಆ ಪತ್ತದು ಕಂಡನೆಗ್ಲ ಪಾಪಸ್ಥಿತಿ ಇಜ್ಜಿ ಜೋಕ್ಲೆಗ್ಲ ಮತಿಜ್ಜಿ ಇಮೇಲೆಗೆ ಗತಿ ಇಜ್ಜಿ ಬಂದ್ಪುನ ಪರಿಸ್ಥಿತಿ ನಿರ್ಮಾಣವನ್ನು ಆ ತೀರ್ಥನ ಕೊರ್ನಾಗ ನಮ್ಮ ದೆತೊನ್ನ ಕ್ರಮ ಶಂಕಾಕೃತಿ ಪೋಡು ತೀರ್ಥನ ಪಾಯಸ ಪರ್ಲೆಕ್ಕ ದೆತೊನ್ನತ್ತು ತೀರ್ಥ ಪರ್ನಾಗ ಶಬ್ದ ಸಮೇತ ಆಯರಬಲ್ಲಿ ತೀರ್ಥದ ನೀರು ಭೂಮಿಗೆ ಸ್ಪರ್ಶ ಆಯರಬಲ್ಲಿ ನಮ್ಮ ಪರ್ನಾಗ ಪ್ರತೀವರಿ ಹಿಂದಿನ ಇಲ್ಲಡು ಗಣಹೋಮ ಆಪುಣು ಗಣಹೋಮದ ಅರ್ಥದಾದ ಒಂಜಿ ಗಣಹೋಮ ಮಂತದ್ದು ಐಟ್ ಅಗ್ನಿಮುಖೇನ ಅಷ್ಟದ್ರವ್ಯನ ಮಂತದ್ದು ಅಗ್ನಿಗೆ ಸಮರ್ಪಣೆ ಮಂತಿನವಳು ಆ ಸಮರ್ಪಣೆ ಮಂತಿನಂಚಿನ ಪುಟ್ಟಿನಂಚಿನ ಧೂಮಡು ಆ ತಿಗುನಂಚಿನ ಪ್ರಭೆದಾದ ಆ ಪ್ರಭಾವಲಯದಾದ ಸೃಷ್ಟಿ ಮನ್ಪುಂಡು ಬೊಕ್ಕ ಐಡ್ದು ವಾ ಫಲ ತಿಕ್ಕೊಂಡು ಆ ಫಲನ ನಮ್ಮ ಎಂಚ ಅನುಭವಿಸಲು ಸಾಧ್ಯ ಉಂಡು ಎಂಚ ಅನುಭವಿಸುವ ಪನ್ಪುನ ಅನುಭವದ ಕೊರತೆಲ್ಲ ಈ ಸಮಾಜಡುಂಡು ನಮ್ಮ ದಿನೋಲ ಕಾಂಡೆಲ್ಲ ಕಡ್ದು ನಮ್ಮ ಎಂಚಿನಲ ಕಾರ್ಯಕ್ರಮ ಇತ್ತಂಡ ಸುರುಕು ಪ್ರಾರಂಭ ಮನ್ಪುನಿ ನೀರಿಡ್ದೆ ಒಂಜಿ ಪೊಣ್ಣು ಇಲ್ಲದೊಲ ದಿಕ್ಕಿಯಲ್ಲಿ ಪೋತದು ಅಟೀಲ್ ಮನ್ಪೋಡ ಅಂಡಲ್ಲ ಐತ ಸುರುತ ಕೆಲಸ ಒಪ್ಪುನಿ ನೀರಿಡ್ದು ಪ್ರಾರಂಭ ಆಪುನಿ ಅಂಚನೆ ದೇವಸ್ಥಾನದೊಲೈ ದೇವರಿಗೆ ಈ ಅಭಿಷೇಕ ಮಂತಿನಂಚಿನ ನೀರು ಆ ಬಿಂಬಗೆ ಸ್ಪರ್ಶ ಆದ ಬಿಂಬಡ ಅಭಿಷೇಕದ ದಾರೆ ಆ ಮಣ್ಣಿಗೆ ಒಯ್ದುಪುನಾಗ ಆ ಗ್ರಾಮಡಿತ್ತಿನಂಚಿನ ಅಂತರ್ಸತ್ವಡಿತ್ತಿನಂಚಿನ ಋಣಾತ್ಮಕವಾನಿಂಚಿನ ದೌರ್ಬಲ್ಯ ನಿಗ್ರಹ ಅದು ಧನಾತ್ಮಕವಾದ ಪ್ರಾಬಲ್ಯ ಕೊರ್ಪುನಂಚಿನ ಕೆಲಸ ಆ ಅಭಿಷೇಕದ ನೀರುಡುಪುಣು ಅವೇನು ನಮ್ಮ ತೀರ್ಥ ಅಂದ ಪನ್ಪೇರು ಅವೇ ಮೂರ್ತಿದ ಅಭಿಷೇಕ ಆಯ್ನಂಚಿನ ತೀರ್ಥನ ಕೊರ್ಪೇರು ಆ ತೀರ್ಥನ ಕೊರ್ನಾಗ ನಮ್ಮ ದೆತೊನ್ನ ಕ್ರಮ ಶಂಕಾಕೃತಿ ಪೋಡು ತೀರ್ಥನ ಪಾಯಸ ಪರ್ಲೆಕ್ಕ ದೆತೊನ್ನತ್ತು ತೀರ್ಥ ಪರ್ನಾಗ ಶಬ್ದ ಸಮೇತ ಆಯರಬಲ್ಲಿ ತೀರ್ಥದ ನೀರು ಭೂಮಿಗೆ ಸ್ಪರ್ಶ ಆಯರಬಲ್ಲಿ ನಮ್ಮ ಪರ್ನಾಗ ಈತು ಪಾವಿತ್ರತೆ ಇತ್ತಿನಂಚಿನ ಹಿಂದೂ ಸಮಾಜಡು ಭಾರಿಯಾತು ಸೂಕ್ಷ್ಮ ವಿಚಾರವುಲ್ಲ ಇನ್ನು ನಮ್ಮ ಪ್ರಭಾಕರ್ ಭಟ್ರ ಪಂಡಿಲಕನ ಧರ್ಮಗ್ರಂಥ ಭಗವದ್ಗೀತೆ ಮಹಾಭಾರತ ರಾಮಾಯಣ ನಮ್ಮ ಜೋಕ್ಲಿಗೆ ಮುಟ್ಟವನ ಕೆಲಸ ಆತೀಚೆ ಜೋಕ್ಲಿಗೆ ಐತ ಮಹತ್ವನು ಉಪನಿಷತ್ತದ ಸಾರನು ಐಟಿತ್ತಿನಂಚಿನ ಮಹತ್ವನು ನಮ್ಮ ಬದುಕದ ಪುಟ್ಟಿನೇಡ್ದು ಸೈಪುನ ಮುಟ್ಟ ಗತಗತ ವರ್ಷಲ ಮುಟ್ಟಲ್ಲ ಆ ಪರಂಪರೆ ಏತು ಮುಟ್ಟ ಪುಣ ಆತ ಮುಟ್ಟ ಬೋಡಾಯಿನಾತು ಶಕ್ತಿ ಸಂಚಯ ಮನ್ಪುನಂಚಿನ ಮಹತ್ವ ಪುನಂಚಿನ ಧರ್ಮಗ್ರಂಥದ ಪಠನನೇ ನಮ್ಮ ಜೋಕ್ಲೆಗೆ ಮನ್ಪರೆ ಆಪುಷಿ ಐಕೇರು ಪ್ರಯತ್ನ ಮನ್ಪೋಡು ಇಂಚಿನ ಪುಣ್ಯ ದೇಗುಲಲು ಅದು ಭಾರಿ ಪೊರ್ಲೋಡು ಪಂಡಿರು ನಮ್ಮ ದೇವಸ್ಥಾನ ಕಟ್ಟದು ಪೂಜೆ ಮಂತ್ರಣ ಮಾತ್ರ ಯಾರೀಚಿ ಇನ್ನಿತ ಭಾರಿ ವೈಭವಡು ನಮ್ಮ ಬ್ರಹ್ಮಕಲಶ ಮಂತ ಎಲ್ಲಿ ಏರು ಮೂಲು ಎಲ್ಲಿ ಏತು ಜನ ಉಪ್ಪು ನಮ್ಮ ಪಾಡು ಮುಟ್ಟೆ ಇತ್ತಿನಕ್ಲಾಂಡಲ್ಲಿ ಇಲ್ಲದಕ್ಕೂ ಬರ್ಪನ ನಮ್ಮ ಭಟ್ರು ಪೂಜೆ ಮನ್ಪುನಾಗ ಗಂಟೆ ಶಂಕ ಹಾಕರೆ ಜನ ಪೂಜೆ ಒಂಜಿ ದೇವಸ್ಥಾನ ಪಂಡಿ ಬೊಕ್ಕ ಐತ ಉಲೈ ಜಾಗಟದ ಶಬ್ದಲ ಶಂಕದ ನಾದಲ ಢಮರು ನಾದಲ ನಿರಂತರವಾದ ನಡತೊಂದು ಪೋಡು ಐಟೇ ಆ ಸಾನ್ನಿಧ್ಯದ ಪುಷ್ಟಿಗೆ ಐಟು ಕೊರ್ಪುನಂಚಿನ ತರಂಗದ ಶಕ್ತಿ ಉಂಡತ ಕಂಪನದ ಶಕ್ತಿ ಉಂಡತ ಇಡೀ ನೀ ಭೂಮಂಡಲಡು ಇಡೀ ಜಗತ್ತು ನಮ್ಮ ದೇಹ ಪ್ರತಿಯೊಂದು ಅವಯವ ನಡಪುನಿ ಕಂಪನಡು ಆ ಕಂಪನಡು ಶಕ್ತಿ ಕೊರ್ಪುನಂಚಿನ ಧೀಮಂತಿಕೆ ಉಪ್ಪುನಿ ಆ ಬಿಂಬಡು ನಮ್ಮ ದೇವರನ್ನ ದರ್ಶನ ಮಂತದ್ದು ಶಿಖರನ ದರ್ಶನ ಮಂತದ್ದು ಉಲೈ ಪೊಗ್ಗುನಾಗ ಆ ದೇವಸ್ಥಾನದಲ್ಲಿ ಪ್ರವೇಶ ಮನ್ಪುನಾಗ ದೇವಸ್ಥಾನದಲ್ಲೇ ಇದ್ದ ಪಾವಿತ್ರತೆಯನ್ನು ಒರಿಪುನಂಚಿನ ಜವಾಬ್ದಾರಿ ಇಲ್ಲ ನಮ್ಮ ಅವಳು ಲೋಕಾಭಿರಾಮ ಪಾತ್ಯರು ನಾವಡು ಅತ್ತಿನ ಬೊರ್ಚಾನ್ನ ಪಾತ್ಯರು ರಾವಡು ಅತ್ತಿನ ಬೊರ್ಚಾಂದಿನ ನೆಂತದ್ದು ಪ್ರವೇಶ ಮನ್ಪುನಲ್ಲ ಬೊರ್ಚಾಂದಿನ ನೆಂತದ್ದು ಪ್ರವೇಶ ಮಂತನಲ್ಲ ಅವು ದೋಷ ಆಪು ಅಂಚಾದು ಪುನಾಗ ದೇವಸ್ಥಾನದ ಉಲೈದ ಆವರಣಡು ನಮ್ಮ ಭಾರೀ ಪಾವಿತ್ರತೆಯನ್ನು ಕಾಪೋಡು ನಮ್ಮ ಮನಃಶುದ್ಧಿ ಮನ್ಪೋಡು ಈ ಮನಃಶುದ್ಧಿ ಮಂತದ ಉಲೈಪೊಂಡ ಭಾವಶುದ್ಧಿ ಆಪುಂಡು ಭಾವಶುದ್ಧಿ ಮಂತದ ಉಲೈಪೊಂಡ ನಮ್ಮ ಮಂತಿನಂಚಿನ ಕರ್ಮಶುದ್ಧಿ ಆಪುಂಡು ಮುಂದೆ ಮೂರು ಒಂಜಿ ದೇವಸ್ಥಾನದ ಪ್ರವೇಶದ ಸಂದರ್ಭ ಭಾರಿ ಮುಖ್ಯವಾಯಿನಂಚಿನ ಘಟ್ಟ
ಇನ್ನೇನು ನಮ್ಮ ಅರ್ಥಮಂತದ್ದು ಈ ದೇವಸ್ಥಾನನ ಒರಿಪುನ ಬೊಕ ಬುಲೆಪುನ ಜವಾಬ್ದಾರಿ ಇಡೀ ಹಿಂದೂ ಸಮಾಜಕ್ಕೆ ನೀ ಬೋಡಾತನು. ಇನ್ನು ಇಡೀ ಅನಾರ್ಥರು ನಮ್ಮಡ ಸೃಷ್ಟಿ ಆವೊಂದುಂಡು. ನಮ್ಮ ಜಾತಿ ಪನ್ಪುನೇನು ಪಟ್ಟೊಂದು ನೀತಿನ ಕಟ್ಟುನ ಕೆಲಸ ಮನ್ಪುನ ಈ ದೇಶದ ಭಾರಿಯತ್ತ ಅಗತ್ಯತೆ ಉಂಡು. ನಮ್ಮ ಜೋಕ್ಲೆನ್ ನಮ್ಮ ಎಂಚತೂ ಒಂದಿಲ್ಲ. ಇನ್ನು ಪನ್ಪ ಇಡೀ ಜಗತ್ತಿಡಿನಿ ಇಡೀ ದೇಶದ ನಮ್ಮ ಪರಿಸ್ಥಿತಿ ನೀವು ಓಡೆಯತ್ತದನ್ನು ಪಂಡ ಒಂಜಿ ಕಲ್ಪವನಂಚಿನ ಶಾಲೆಡ್ ಪಾಠ ಕಲ್ಪವನಂಚಿನ ಮಾಸ್ಟ್ರು ಪ್ರಾಂಶುಪಾಲರಿಗೆ ಸಮೇತ ಎಂಚ ಪಾಡ್ತೆರೋಡು ಎಂಚ ಕಡೆ ವ್ಯವಹಾರ ಮನ್ಪೋಡು ಎಂಚ ಉಪ್ಪೋಡು ಪನ್ಪುನ ಪರಿಸ್ಥಿತಿ ಇಜ್ಜಿ ಪಂದ ಅಂಡದ ನಮ್ಮ ದುಂಬುದ ದಿನಕ್ಕಲು ಎಂಚ ಬರೋದು ಯೋಚನೆ ಮನ್ಪುಗ ಅಂಚಾದ ಪುನಗ ನಮ್ಮ ಪೂರ ಒಟ್ಟೆ ಆವಡು, ನಮ್ಮ ಮನಸ್ಸು ಒಟ್ಟೆ ಆವಡು, ನಮ್ಮ ಭಾವನೆ ಒಂಜಿ ಆವಡು, ನಮ್ಮ ಪೂರ ಐಕ್ಯಮತ್ಯ ಉಡುಪಾಡ ಆಡ್ಪುನು. ದೇವಸ್ಥಾನದ ಉಲೈ ನಮ್ಮ ಸುತ್ತು ಬರ್ಪ ಪ್ರದಕ್ಷಿಣೆ ಬರ್ಪ. ಪ್ರದಕ್ಷಿಣೆ ಬಂದಾಗ ನಮ್ಮ ಮನಸ್ಸುಡು ಗೊಂದಲಲೊಪ್ಪೆರಬಲಿ, ನಮ್ಮ ಮನಸ್ಸುದಲ್ಲಿ ಗೊಂದಲಲೊಪ್ಪೆರಬಲಿ. ಗೊಂದಲಲೊಪ್ಪಂದೆ ಮನಸ್ಸನ್ನು ಭಗವದ್ ಧ್ಯಾನಡು ಭಗವಂತ ನಡೆ ಮನಸ್ಸನ್ನು ತಲ್ಲಿನಮಂಥದ್ದು ಪ್ರದಕ್ಷಿಣೆ ಬರೋಡು. ನಿಕುಲು ಮನ್ಪ ಏತು ಪ್ರದಕ್ಷಿಣೆ ಬಲೆ ಒಂಜಿ ಪ್ರದಕ್ಷಿಣೆ ಬಲೆ ಎನ್ಮ ಪ್ರದಕ್ಷಿಣೆ ಬಲೆ ಒರ್ಮ ಪ್ರದಕ್ಷಿಣೆ ಪದ್ರಾಡು ನಿಕುಲು ಏತು ಪ್ರದಕ್ಷಿಣೆ ಬತ್ತಾರ ಆತೇ ಅವು ದೈವಿಕವಾದ ಈ ದೇಡ ಉತ್ಪನ್ನಾಪುನಂಚಿನ ರೋಗ ನಿರೋಧಕ ಶಕ್ತಿನ ಎಚ್ಚ ಮನ್ಪುನಂಚಿನ ಒಂಜಿ ಪ್ರಕ್ರಿಯೆ ಈ ಕ್ರಿಯೆಡುಂಡು. ಒಂದುಲ ಒಂಜಿ ಯೋಗದ ಅಂಶ ದೇವತಾ ಪ್ರತಿಷ್ಠೆಯನ್ನು ಮನ್ಪುನ್ಲ ಯೋಗದ ಇತ್ತಿನಂಚಿನ ಧೀಮಂತಿಗೆನು ಮಂತ್ರದ ಮೂಲಕ ಸಂಚಯ ಮಂತದ್ದು ಐಕೆ ಪ್ರಾಣ ಪ್ರತಿಷ್ಠೆ ಕೊರ್ಪಿನಿ. ನಮ್ಮ ದೇವರನುಲ ಏತು ಪ್ರದಕ್ಷಿಣೆ ಬತ್ತನ ಅದೇ ಆ ಇಂದೆಟ್ಟು ನಮಕ್ ಪ್ರಯೋಜನ ಉಂಟು. ರಡ್ನೇದಾದು ದೇವತಾ ದರ್ಶನ ಮಂತದ್ದು ನಮ್ಮ ನಮಸ್ಕಾರ ಮನ್ಪುನಿ. ನಮಸ್ಕಾರ ಮನ್ಪುನಾಗಲ್ಲ ನಮ್ಮ ಆಚಾರಡು ಹಿಂದೂ ಧರ್ಮದ ನಮಸ್ಕಾರ ಮನ್ಪುನಾಗ ಕಾರ್ದ ಗಂಟು ನೆಲಕ್ಕೆ ಊರುನಾ ಮಾಡು ಅತ್ತಂಡ ಉದ್ದಂಡ ನಮಸ್ಕಾರ ಮನ್ಪುನಂಚಿನ ರಡ್ಡು ಭಾರಿ ಮಹತ್ವವಾಯಿನಂಚಿನ ಆಚರಣೆ ಒಂದು ನಿಜವಾಯಿನ ಯೋಗದ ಶಕ್ತಿ. ಒಂದು ನಮ್ಮಡ ಒಪ್ಪುನಂಚಿನ ಅಹಂಕಾರ ಮಮಕಾರನು ದೂರ ಮನ್ಪುನಂಚಿನ ಒಂಜಿ ಮಲ್ಲ ಶಕ್ತಿ ಇತ್ತಂಡ ಆ ಉದ್ದಂಡ ನಮಸ್ಕಾರ ಸಮರ್ಪಣಾ ಭಾವ. ಇನಿ ಗುರುಕ್ಲೇಗಾವಡು ನಮ್ಮ ಹಿರಿಯಕ್ಲೇಗಾವಡು ಅಪ್ಪೆಮ್ಮಗಾವಡು ಜೋಕ್ಲೆಗೆ ಮುಂಡ ಪುಡ್ ಬಗ್ಗದು ನಿಕ್ಲೆ ಗೊತ್ತು ಪರ್ಯಾವು. ನಮ್ಮಟ್ಟು ಮದ್ಮೆ ಪನ್ಪುನ ಕಾರ್ಯಕ್ರಮ ಭಾರಿ ಪವಿತ್ರ ಕಾರ್ಯಕ್ರಮ ಡಾಕ್ಟ್ರೆ. ಎತ್ತೋ ಜನ್ಮದ ಸಂಬಂಧ ಕಂಡನೆ ಬಿಡಿದ ಜೋಡಣೆ ಮನ್ಪುನ ಈ ಮದ್ಮೆದ ಸಂಬಂಧಡು ಅಕ್ಲು ಪೂರ ಹಾನಿ ಮದ್ಮೆ ಆಡ್ದು ಕಡೆತ ಕಾರ್ಯಕ್ರಮ ಒಂದು 7 ಮದ್ದಿನ ಕಾರ್ಯಕ್ರಮ ನಿಖಿಲ್ನೆಲ್ಲ ಉಂಡು ಮನದಲ್ಲಿ. ಆ ಕಾರ್ಯಕ್ರಮ ಏತ್ತು ಜನ ಹಿರಿಯರು ತಿಕ್ಕ್ಯಾರ ಅಕ್ಲೆಗೆ ಕಂಡನೆ ಬಡಿದು ರಡ್ಡು ಜನಲ ಮುಂಡ ಊರ್ದು ಅಕ್ಲ ಕಾರ್ಯಕ್ಕೆ ನಮಸ್ಕಾರ ಮನ್ಪೋಡು. ನಮ್ಮಡ ಇಂದು ಪೂರ ಈ ಪಾವಿತ್ರತೆ ಇತ್ತಿನ ಪರಂಪರೆ ಇತ್ತಿನ ಶಾಸ್ತ್ರೀಯವಾಯಿನಿಂಚಿನ ಆಚರಣೆ ಇತ್ತಿನ ನಮ್ಮ ಬದ್ಧತೆ ಇತ್ತಿನೇನು ನಮ್ಮ ಪೂರ ಇನಿ ಕಳೆ ಒಂದಿಲ್ಲ. ನಮ್ಮ ಕಳೆ ಒಂದೆದ್ಲೆತ್ತಿಲ್ಲಕನೆ ನಮ್ಮ ತನನ ಕಳೆ ಒಂದು ನನ್ನೊರೇನ ಪ್ರಾಬಲ್ಯ ಹೆಚ್ಚು ನಂಚಿನ ಕಾಲಸ್ಥಿತಿ ಇನಿ ಆವೊಂದು ಯಾಂ ಪನ್ಪುನಿ ದೇವಸ್ಥಾನ ಇನಿ ಕಟ್ಟಂಡ ಯಾರ್ಜಿ ಈತ ವೈಭವದ ಕಾರ್ಯಕ್ರಮ ಮಂತುಂಡ ಹೆಜಿ ಇತಿಹಾಸ ಇತ್ತಿನಂಚಿನ ಈ ಮಣ್ಣಡು ವಿಷ ಇತ್ತಿನಂಚಿನ ರಾಜರಿಗೆ ತುಚ್ಚಿನಂಚಿನ ಆ ವಿಷ ಇತ್ತು ಏರೊಡಾಯಿನಂಚಿನ ಆ ನಾಗನ ವಿಷ ಮೂಲು ಕಮ್ಯ ಕರಿಯೊಂದು ಬೈದಂಡು ಪಂದಿತ್ತಂಡ ಇನಿ ನಮ್ಮ ಇನ್ನಿತ ಕಾಲಡಿ ಈ ಕಲಿಯುಗೋಡು ಇತ್ಯದ ಪರಿಸ್ಥಿತಿಡು ನಮ್ಮನ ಉಲ ಇತ್ತಿನಂಚಿನ ವಿಷ ತುಚಿದಿಜಿ ನಮಕ್ ಮರಿ ತುಚಿಜಿಜಿ ನಮ್ಮೊಲ ಈ ವಿಷನು ನಮನೇ ಸೃಷ್ಟಿ ಮಂತದ್ದು ನಮ್ಮ ಪರಿಸರದ ವಿಷನು ಸೃಷ್ಟಿ ಮಂತದ್ದು ನಮನೇ ಆ ವಿಷಟ್ ಇನಿ ಮುರ್ಕೊಂದು ಪುನಿ ಮಾತ್ರತ್ತು ನಮ್ಮ ಸಮಾಜ ನಮ್ಮ ಸಂಸ್ಕಾರ ನಮ್ಮ ಜೋಕುಲು ನಮ್ಮ ನಿಜವಾಯಿನ ಸಂಪತ್ತು ಏರಿಂದ ನಮ್ಮ ಸುರುಕು ತೆರೆಯೋಡು ಒಂಜಿ ದೇಶ ಸಂಪತ್ತು ಅಂಡ ರಡ್ನೇ ಸಂಪತ್ತು ನಮ್ಮ ಜೋಕುಲು ಅಕ್ಲೇನ ಸಂಪತ್ತು ಮನ್ಪುಲೆ ಅಕ್ಲಿಗೋಸ್ಕರ ಸಂಪತ್ತು ಮಂತದೀದು ಅಕ್ಲೇನ ದಾರಿ ತಪ್ಪವನ ಕೆಲಸ ಮನ್ಪೊಚ್ಚೆ ಅಕ್ಲು ಶ್ರಮಜೀವಿಲಾವಡು ಅಕ್ಲಿನ ಪ್ರಯತ್ನಡು ಪೂರಾ ಸಫಲತೆಯನ್ನು ಹೊಂದೋಡುಂದ ಅಂಡ ನಿಕುಲು ಪಿರಾಕಡಿ ಏತು ಬಂಗ ಬೈದರು ಅವೇನು ಚರಿತ್ರೆಯನ್ನು ಪನ್ನೆ ನಿಕ್ಲ ಜೋಕುಲೆಗೆ ನಿಕ್ಲ ಹಿರಿಯಕಲು ಏತು ಬಂಗ ಬೈದೇರು ಇನ್ನೀತ ಸನ್ಮುಖ ಸುಬ್ರಹ್ಮಣ್ಯನ ಕ್ಷೇತ್ರದ ಭಾರಿ ಆತು ತುಂಬದ ಇತಿಹಾಸ ನಡ್ತದ ನಮ್ಮ ಜೋಕ್ಲೆಗೆ ನಮ್ಮ ಪಂಥನ ಇನ್ನು ನಮ್ಮ ಗಿಡಮೂಲಿಕೆಲು ಏತಲ ಸತ್ವಗೊರ್ಪುನ ಶಕ್ತಿ ಇತ್ತಿನಂಚಿನ ರೋಗ ನಿರೋಧಕ ಶಕ್ತಿ ಹೆಚ್ಚಾವನಂಚಿನ ಸೊತ್ತುಲನ ಮಾಡೋಡ್ತಾನು ಇನಿ ಡಾಕ್ಟ್ರುಲೇರು ಇನಿ ವಿಷ ತಿನ್ನದು ಈ ದೇಹದ ಶಕ್ತಿನೂ ಕುಂದಾವನ್ನುಲ್ಲ ಒಂದು ವೈರಸ್ ಸೈತುಂಡಲ್ಲ ವೈರಸ್ಸನ್ನು ಜೀವ ಮನ್ಪುನ ಪರಿಸ್ಥಿತಿ ನಡತೊಂದುಂಡು ನಮ್ಮ ಯೋಚನೆ ಮಂತದನ ಒಂದು ಈ ದಾಯ ಆಪುಣಂದು ನಮ್ಮ ಯೋಚನೆ ಮನ್ಪುವನ ಯೋಚನೆ ಮನ್ಪುಲೆ ನಿಕ್ಲೆಗ ಆರೋಗ್ಯ ಹಬ್ಬಕ್ಕೆ ನೆಮ್ಮದಿ ಬೋಡುಂದಾಂಡ
ಈ ದೇಶದ ಅಂತರ್ಸತ್ತೊಡುಪುನಂಚಿನ ಆಧ್ಯಾತ್ಮಿಕವಾಯಿನಂಚಿನ ಆದಿ ಭೌತಿಕವಾದ ಪಾರಮಾರ್ಥಿಕವಾದ ಶಕ್ತಿಯ ಗುರುಪುನಂಚಿನ ಈ ಮಣ್ಣಡು ನಿಖಲು ಬದುಕು ಪುಟಿದರ ಪನ್ಪುನ ಒಂದು ನಿಖಲ ಸೌಭಾಗ್ಯ. ಈ ಸೌಭಾಗ್ಯನು ಒರಿಪೊಡುಂದಾಂಡ ನಮ್ಮ ಇಂಚಿನ ಮಣ್ಣದ ಇಟ್ಟಿನಂಚಿನ ಪಾವಿತ್ರತೆನು ನಮ್ಮ ಮಣ್ಣನ್ನು ಸ್ವಾಮಿ ವಿವೇಕಾನಂದರು ಆ ಚಿಕಾಗೋ ಪೋದು ಧರ್ಮ ಸಮ್ಮೇಳನ ಪೋದು ಈ ಮಣ್ಣಿಗೆ ಬಂದಾಗ ಈ ಮಣ್ಣಡು ಜೊತ್ತೇರು ಇನಿ ನಮ್ಮ ಮಣ್ಣಡು ಜೊತ್ತೊಂದುಲ್ಲನ, ನಮ್ಮ ಮಣ್ಣಡು ಜೊತ್ತೊಂದುಲ್ಲನ, ನಮ್ಮ ನೆಲಟು ದೆತ್ತೊಂದುಲ್ಲನ, ನಮ್ಮ ಕೆಲವುದು ನೆಲಟು ತಿನ್ನೊಂದುಲ್ಲನ. ಯೋಚನೆ ಮನ್ಪಲೆ ನಿಕಲು ದುಂಬು ನೆಲಟು ದೆತ್ತಿನಕಲು ತಿರ್ತುಕೊಂಡುದು ಉಣ್ಣನಾಗ ಏತ್ ಆರೋಗ್ಯ ಎತ್ತುಂಡು ಇಲ್ಲದ ಒಂಜಿ ಸಹಕುಟುಂಬಡು ಏತು ಪೊರ್ಲುಡು ನಮ್ಮ ಆಹಾರ ಸೇವನೆ ಮಂತೊಂದಿತ್ತ ಏತು ಬಾಂಧವ್ಯ ಎತ್ತುಂಡು ಯಾನ್ ಐಕ್ಯ ಪನ್ಪುನಿ ಒಂಜಿ ಪೊರ್ತಾಂಡಲ ಇಲ್ಲದೊಲೆ ಒಟ್ಟಿಗೆ ಸೇರಿದು ಪೂರೆರ್ಲ ಒಣಸು ಮನ್ಪುಲೆ ರಡ್ಡು ಪೊರ್ತಾಂಡಲ ದೇವರನ ಧ್ಯಾನನು ದೇವರನ ನಾಮಸ್ಮರಣೆನು ಮರ್ಯಾದ ಪುರುಷೋತ್ತಮ ರಾಮಚಂದ್ರನ ಆ ದೇಗುಲ ಅಯೋಧ್ಯೆಡು ಆವಂದುಂಡು. ಐಕೋಸ್ಕರ ಪ್ರತಿನಿತ್ಯ ಈ ದೇಶಗೋಸ್ಕರ ಪ್ರಾರ್ಥನೆ ಮನ್ಪುಲೆ ಶ್ರೀರಾಮನಾಮ ತಾರಕ ಓಂ ನಮಃ ಶಿವಾಯ ಓಂ ಒವೇ ದೇವರ ನಿಕ್ಲ ಇಷ್ಟ ದೇವರ ನಾಮಸ್ಮರಣೆ ಇಲ್ಲದಕ್ಕಲು ಪೂರ ಒಟ್ಟಿಗೆ ಮನ್ಪುಲೆ ಜೋಕುಲೆಲ್ಲ ನಿಕ್ಲನೊಟ್ಟಿಗೆ ಕುಲ್ಲಾಲೆ. ಇನಿ ಬಾರಿ ಪೊರ್ಲುಡು ಸಜಿಪಡು ಕಾರ್ಯಕ್ರಮ ನಡತೊಂದು ತೂಲೆ ಡಾಕ್ಟ್ರ್ ಇಂದೇಟು ಏತು ಜೋಕುಲುಲ್ಲೇರು ತೂಲೆ ನಮ್ಮ ಪರಿಸ್ಥಿತಿ ಪೂರಕಲ ನಮ್ಮ ಗಮನದೆತ್ತ ನೋಡು. ನಮ್ಮ ಜೋಕ್ಲೇನು ಕುಟುಂಬದ ದೈವ ದೇವರನಾರೆ ಆರಾಧನೆ ಕೊನ ಪೂಜಾ, ಭಜನಾ ಮಂದಿರ ಕಡ ಪೂಜಾ, ದೇವಸ್ಥಾನ ಕನ ಪೂಜಾ. ಯಾನು ಒಂಜಿ ಅಪ್ಪೆಡ ಕೇಂಡೆ ಡಾಕ್ಟ್ರೇ ದಾನಮ್ಮ ಬಾಲೇನು ನಿಕ್ಲ ಕುಟುಂಬದಕ್ಕೆ ಲೆತ್ತೊಂದು ಬಜಿ ದಾಳೆಜ್ಜಿ ಪರೀಕ್ಷೆ ಒಂಜಿ ಅಪ್ಪೆಡ ಕೇಂಡೆ ಅಮ್ಮ ದಾಯೆ ಮೂಂಕೊಟ್ಟೆ ಮಂತಿಜರು ದಾಳೆಜ್ಜಿ ಅಲ್ಲಿ ಕಾಲೇಜಿಗೆ ಪೋಪಲ್ ಯಾನ್ ಪಂಡೆ ಅಪ್ಪಗ ಅಲ್ಲಿ ಕಾಲೇಜಿಗೆಲ್ಲ ಪೋಪಲ್ ಒಂಜಿ ದಿನ ಪೊನ್ನನಿಗೆಲ್ಲ ಪೋಪಲ್ ಘೋಷಪಾಡ್ನಾಗನೇ ಗೊತ್ತಾಪುಣ ಎನ್ನ ಬಾಲೆ ಪೋತುಣು. ಒಂದು ನಮ್ಮ ಪರಿಸ್ಥಿತಿ, ನಮ್ಮ ಆಚರಣೆಲು ನಮ್ಮ ಆಚಾರಲು ಇದೇನು ನಮ್ಮ ಬಾರಿ ಯೋಚನೆ ಮನ್ಪೋಡು. ಒಂಜಿ ಪೊಣ್ಣಾಯನ ಎಲೆಗೆ ಮುತ್ತೈದೆಯನ ಎಲೆಗೆ ನಿಜವಾಯಿನ ಸಂಪತ್ತು ಐನು ಒಂಜಿ ಅರಸಿನ ಕುಂಕುಮ ಮೂಗುತಿ ತಾಳಿ ಕಾಜಿ ಬೊಕ್ಕ ಕಾಲುಂಗಿರ ಡಾಕ್ಟ್ರೇ ಕುಂಕುಮ ಇಜ್ಜಿತ್ತೆ ಈ ಸ್ಟಿಕ್ಕರ್ ನಿತ್ಯನ ಗೋಡೆಗೆ ಪತ್ತಾವನಿ ಆ ಪತ್ತದು ಕಂಡನೆಗ್ಲ ಪರಿಸ್ಥಿತಿ ಇಜ್ಜಿ ಜೋಕ್ಲೆಗ್ಲ ಮತಿಜ್ಜಿ ಇಮೇಲೆಗೆ ಗತಿ ಇಜ್ಜಿ ಬನ್ಪುನ ಪರಿಸ್ಥಿತಿ ನಿರ್ಮಾಣವನ್ನು ಎಂಕ್ಲ ಮಂಗಳ ಕಾರ್ಯಕ್ರಮ ದುಮ್ನಾನಿ DJ ಮಧುಮಾಂಸದ ಒಣಸು ದುಮ್ನಾನಿ ಮನದಾನಿ ಮದ್ಮ್ಯಾನಿ ಮದ್ಮೆದ ದೊಂಪಡು ಮಧುಮಾಂಸದ ಒಣಸು ಕಟೀಲಿಡು ಕಾಂಡೆ ದಾರೆ ಅಪುನಿ ಬೊಕ್ಕ ಪೋದು ಮಧ್ಯಾಹ್ನ ಮಧುಮಾಂಸದ ಒಣಸು ವಾಲಡು. ಇಂಚಿನ ದೌರ್ಬಲ್ಯ ಇಂಚಿನ ಅನರ್ಥಲು ಅನಾಹುತಲು ನಮ್ಮ ಹಿಂದೂ ಸಮಾಜಕ್ಕೆ ಬರೋದುಂಡು. ನಮ್ಮ ಯೋಚನೆ ಮನ್ಪುಗ ಮಂಗಳ ಕಾರ್ಯಕ್ರಮನು ಅಮಂಗಳ ಮನ್ಪಡೆ ಮಂಗಳ ಕಾರ್ಯಕ್ರಮ ನಿಕ್ಲು ಅಮಂಗಳ ಮಂತಿನ ಇರ್ದಾತ್ರೆ ವಿಚ್ಛೇದನಲು ಜಾಸ್ತಿ ಆವೊಂದುಂಡು. ಮುರಣಿಂಜಿ ವಕೀಲರು ಕೇಂದಿರು ಡಾಕ್ಟ್ರೆ ಎನ್ನ ಮುಟ್ಟನೆ ಕುಳಿತಿತ್ತಿರೋ ಒಂದು ಸಭೆಟ್ರಿ ಸ್ವಾಮೀಜಿ ಸುಮಾರು ಕೇಸ್ ಬರೋದುಂಡು ನಮ್ಮ ಹಿಂದೂ ಧರ್ಮಡು ವಿಚ್ಛೇದನಲು ದಿನ ಜಾಸ್ತಿ ಆವೊಂದುಂಡು ದಾದ ಮನ್ಪುವರು ನಿಕುಲು ಪುರ ಐಕೆ ಅನ್ಪಂಡೆ ಎಂಕುಲು ಪನ್ಪ ಅವೇನು ಏತು ದೆತೊನ್ವೇರು ಅಕ್ಲೆಗೆ ಬಿಡ್ತೀನ ಆಂಡ ಇಂದತ್ತ ಬಗ್ಗೆ ಎಂಕುಲು ಯೋಚನೆ ಮಂತದ್ದು ಪನೊಂದೇ ಇಲ್ಲ ಭಾರಿ ಆತು ಸೂಕ್ಷ್ಮ ವಿಚಾರಡು ಇನಿ ನಮ್ಮ ತತ್ತೊಂದುಲ್ಲ. ಕರಾಗ್ರೆ ವಸತೆ ಲಕ್ಷ್ಮಿ ಕರಮಧ್ಯೆ ಸರಸ್ವತಿ ಕರಮೂಲೇತು ಗೋವಿಂದ ಪ್ರಭಾತೇ ಕರ ದರ್ಶನಂ. ನಮ್ಮ ಲಕ್ಕನಂಗನೇ ದೇವರನ್ನು ಸುದ್ದಿತೊಂದು ಲಕ್ಕಿನಕಲು ಹಂಗೆ ಹಿಡಿದು ದೇವರನ್ನು ತೋಯಿನಕಲು ನಮ್ಮ ಯೋಚನೆ ಮಂತಾನ ಪ್ರಾರ್ಥಕಾಲ ಬಕ ಸಂಧ್ಯಾಕಾಲ ಭಾರಿ ಪವಿತ್ರ ಕಾಲ ಹಿಂದುಲೆಗೆ ಡಾಕ್ಟ್ರೇ ಆ ಪವಿತ್ರ ಕಾಲ ನಮ್ಮ ದಾದಮಂತಂದುಲ್ಲ ಬೇತೆ ವಿಕೃತನ ನಮ್ಮ ಮನಸ್ಸು ತಿವೊಂದಿಲ್ಲ ವಿಕೃತವಾಯಿನಂಚಿನ ದೃಶ್ಯ ನಮ್ಮ ತೂವೊಂದಿಲ್ಲ ಟಿವಿಡು ಮಾಧ್ಯಮದ ಮೂಲಕ ಆ ರಡ್ಡು ಪೊರ್ತು ಪವಿತ್ರ ಸಮಯನ ದೇವರನ ನಾಮಸ್ಮರಣ ಮಾತ್ರ ಅತನ ಎಡ್ಡೆ ವಿಚಾರನ ಯೋಚನೆ ಮನ್ಪುನಿ ದಾಲೈಜಿನ ನಮ್ಮ ಕುಟುಂಬದಕ್ಕಲೇರು ಬಡವರಿಲ್ಲೇರು ಕಂಗೆಟ್ಟಿನಕುಲ್ಲೇರು ಅತನ ದುರ್ಬಲರಿಲ್ಲೇರು ಅಕಲ್ನ ಬಗ್ಗೆ ಅಂಡಲ ಅತನ ಒಂಜಿ ದೇಶಡು ಏತೋ ರೀತಿದ ಅಂಗವಿಕಲರಿಲ್ಲೇರು ಅಕಲ್ನ ಬೇಗಂಡಲ ಒಂಜಿ ಆ ಟೈಮಡು ಯೋಚನೆ ಮಂತಂಡ ಅವಳು ದೇವರು ಸಶಸ್ತು ಎಡ್ಡೆವಡು ಅಕ್ಲೆಗೆ ಪೂರಕವಾಯಿ ನಂಚಿನ ವ್ಯವಸ್ಥೆಲು ದೇವರು ಮನ್ಪೆರ ಅವಕಾಶಲ ಅನುಕೂಲಲ ನಮ್ಮ ಕೈ ಹಿಡಿದು ಮನ್ಪಾವೇರು ಒಂದು ನಮ್ಮ ಒರಿಪಡಾಯಿ ನಂಚಿನ ಅವಶ್ಯಕತೆ ಉಂಡು. ಈ ಸಂದರ್ಭಡು ನಮ್ಮ ಪ್ರತಿ ಊರಿಲ ಡಾಕ್ಟರ್ ಪಂಡಿಲಕ್ಕನೆ ನಮ್ಮ ದೇಶದ ಪ್ರತಿ ಊರಿಲೋ ಯೋಚನೆ ಮನ್ಪೋಡು ನಮ್ಮ ಸಂಘಟಿತರಂಡ ಒಗ್ಗಟ್ಟಾಪನ ಭಾರಿ ಆತ ಅವಶ್ಯಕತೆ ಉಂಟು. ನಮ್ಮ ಆಚರಣೆಲು ನಮ್ಮ ಆಚಾರದ ಬಗ್ಗೆ ನಮ್ಮ ಭಾರಿ ವಿಮರ್ಶೆ ಮನ್ಪೋಡು ಯಾಮ್ ಪನ್ಪುನ್ ನಿಕ್ಲು ಇಲ್ಲಡು ಓವೇ ಒಂಜಿ ಪೂಜೆ ಮನ್ಪುಲೆ ಆ ಭಟ್ರಡಕ್ಕೆ ನೈತ ಅರ್ಥದಾದನು ಸತ್ಯನಾರಾಯಣ ಪೂಜೆ ಭಾರಿ ಮನ್ಪವ್ರೆ ನಿಕ್ಲು ಆ ಕಲಶದ ದಾಯ ನೀರು ಪಾಡುನಿ ಕಲಶದ ಕುಕ್ಕುದ ತಪ್ಪುದಿದ್ದು ತಾರಾಯ ದೀಪನ ದಾದ ಉಂಡು ಐಟು ವಿಷಯ ಭಾರಿ ಆತು ವಿಚಾರಲು ಉಂಡು. ಸತ್ಯನಾರಾಯಣ ಕತೆ ಕೇಳ್ನೆ
ಸತ್ಯಾನದು ಅಲ್ಲಿ ಓದೊಂದು ಪೋಪಿನತ್ತು ಐಟ ಅರ್ಥನು ಅಂತ ಕೇಳನೆ ಮನನ ಮನ್ಪುನೆ ಸತ್ಯನಾರಾಯಣ ಪೂಜೆದ ಏತ ಅಧ್ಯಾಯದ ಕಥೆಯನ್ನು ಏತು ಮನನ ಮಂತನಲ್ಲ ಆತಾತ ನಿಕ್ಕಿನ ಉಡಲಿಡು ಅಂಚಿನ ಶಕ್ತಿ ಸಂಚಯ ಆಪಣು ಇಂದೇನು ಮನ್ಪುನ ಭಾರಿ ಅಗತ್ಯ ಉಂಡು ಒಂಜಿ ಅಪ್ಪೆ ಗರ್ಭವತಿ ಆನಾಗ ವರ್ಂಬ ತಿಂಗಳುಡು ಅಲ್ಲಿ ಎಡ್ಡೆ ದೃಶ್ಯನ ತೂವೋಡು ಎಡ್ಡೆ ತರಂಗಡ್ ಕೇನೋಡು ಎಡ್ಡೆ ಸಾತ್ವಿಕ ಆಹಾರ ಸೇವನೆ ಮನ್ಪೋಡು ಈ ಕುಟುಂಬದೊಲೈ ಸಂಸಾರದೊಲೈ ಪ್ರಕೃತಿನ ಪೊರ್ಲು ಅನುಭವಿಸುವಂಚಿನ ಭಾವನಾತ್ಮಕವಾಯಿನಂಚಿನ ಪ್ರತಿಕ್ರಿಯೆ ಆಲ್ನ ಉಡಲ್ಡು ಜಿಂಜೊಂದೆ ಎಪ್ಪೋಡು ಎಡ್ಡೆ ರೀತಿಯ ಮನಸ್ಸುಡು ತನ್ನ ಜೀವನನ ನಡಪುನಂಚಿನ ಆ ಬಗೆ ಬಾಲ್ಯದ ಆ ಸಂಸ್ಕಾರಯುತವಂಚಿನ ಬದುಕದ ಚಿಂತನೆ ಮನ್ಪುನಂಚಿನ ಎಡ್ಡೆ ಮನೋಭಾವನ ಪುಟ್ಟುವಂಚಿನ ಕೆಲಸ ಆ ಗರ್ಭವತಿ ಆಯನಂಚಿನ ಆ ಬಾಲ್ಯ ಗರ್ಭಡು ಪುತ್ತುನಗನೆ ಮನ್ಪುನಂಚಿನ ಅವಕಾಶ ಉಂಡು ಅಂಚನೆ ವರ್ಮ ತಿಂಗಳು ಆ ಬಾಲೆ ಬಂಜಿಡ್ದು ಪಿದೈ ಬಂದಾಗ ವರ್ಮ ತಿಂಗಳು ವರ್ಮ ದಿಂಡು ಬಾಲೆ ಪಿದೈ ಬಂದಾಗ ಆಲ್ ಅನುಭವಿಸುನಂಚಿನ ವೇದನೆ ಅಪ್ಪೆ ಹೊರ ಸೈಪಲ್ ಅಪ್ಪೆ ಆ ಬಾಲೆಗೋಸ್ಕರ ಪುನಃ ಬಾಲೆಗೆ ಪುನರ್ಜೀವನ ಕೊರ್ಪುನ ಕೆಲಸ ಮನ್ಪುಂಡು ಆ ಬಾಲೆ ದಾಲ ಐಕ್ ಪನ್ಪುನ ಶಕ್ತಿ ಪೂಜಿ ಆಂಡ ಐಕ್ ಬೋಡ್ಬಾಯ್ಡಾಯಿನ ತಮೇಡು ಬಾಲೆ ಪೋಷಣೆ ಮನ್ಪುನಂಚಿನ ಕೆಲಸ ಅಪ್ಪೆನ ಜ್ಞಾನಡುಂಡು ಪಂಡ ಅಪ್ಪೆನ ಸ್ಥಾನ ಭಾರಿ ಪಾವಿತ್ರತೆ ಇತ್ತಿನಂಚಿನ ಮೂಗುತಿ ಪನ್ಪುನ ಜ್ಞಾನದ ಸಂಚನ ಒಂಜಿ ಸರ್ತಿ ಶ್ರೀನಿವಾಸ ನಾಯಕ ಆಯನಂಚಿನ ಪುರಂದರದಾಸರು ಭಾರಿ ಸಂಪತ್ತಿತ್ತದು ಅರೇನು ದೇವರು ಪರೀಕ್ಷೆ ಮನ್ಪೆರೆ ಬರ್ಪೇರು ಆ ಪರೀಕ್ಷೆ ಮನ್ಪರೆ ಬಂದಾಗ ಆರು ಒವ್ವೇ ಸಂಪತ್ತನ್ನು ಜಿಪುಣೆ ಏನಿರ್ದಾತ್ರ ಒಂಜಿ ದಾನ ಬುದ್ಧಿದ ಪ್ರವೃತ್ತಿ ಇಜ್ಜನ್ ಏನಿರ್ದಾತ್ರ ಬ್ರಾಹ್ಮಣ ರೂಪಡು ದೇವರು ಎನ್ನ ಮಗಕ್ಕೆ ಉಪನಯನ ಹ್ಯಾರುಂಡು ಒಂಜಿ ಸಹಾಯ ಮನ್ಪೊಡು ಪನ್ನಾಗ ಎಲ್ಲ ಬಲ ಬಂದು 15 ದಿನ ನಲಿಪನಾಗ ಆ ಶ್ರೀಮನ್ನಾರಾಯಣೆ ಆ ಮಾಣಿನ ರೂಪಡು ಬತ್ತಿನಂಚಿನ ಶ್ರೀಮನ್ನಾರಾಯಣ ದೇವರು ಕಡೇಕ್ ಆರ್ನ ಇಲ್ಲಗ ಪೋಪೇರು ಇಲ್ಲದ ಬಾಕಿಲು ಪನ್ನಾಗ ಸರಸ್ವತಿ ದೇವಿ ಆರ್ನ ಬೊಡೆದಿ ದಾಲಾ ಕೊರ್ಪುನ ಹಕ್ಕಾಲೆಡೆ ಪೂಜಿ ಕಂಡನೇನ ಆ ಜಿಪುಣ ತನ್ನಡು ಪೂರಾ ರೆಕಾರ್ಡು ಅಪ್ಪೆಡ ಆರ್ಡ ಇತ್ತಿನೇಡ್ದಾತ್ರ ಕಡೆಕ್ ತನ್ನ ಮೂಗುತಿಂದೆತ್ತದು ವಜ್ರದ ಮೂಗುತಿಂದೆತ್ತದು ದಾನ ಮನ್ಪುನಾಗ ಅವೇನು ದೆತ್ತೊಂದು ಕೂಡ ಶ್ರೀನಿವಾಸ ನಾಯಕ ನಡೆ ಆರು ದೇವೇರು ಆ ಬ್ರಾಹ್ಮಣ ರೂಪಡ ಬತ್ತಿನಾರು ಅವಳು ಕೊರದು ಎಂಕ್ ದುಡ್ಡು ಕೊರಡು ಪನ್ನಾಗ ಇನ್ನೇನು ತೂದು ಒಂದು ಎನ್ನ ಬಡಿದಿನನೇ ಪನ್ನ ಗೊತ್ತಾದು ಅವೇನು ಭದ್ರತೆಡು ಕಪಾಟಡು ಇದು ಪೆಟ್ಟಿಗೆಡ್ದು ಇದು ಸೀದಾ ಇಲ್ಲಡೆ ಬರ್ಪೇರು ಬನ್ನಾಗನೇ ಪಿದೈಡ್ದೆ ಸರಸ್ವತಿ ದೇವಿಯಿಂದ ಕೋಪಡು ಲೆಪ್ಪುನ ಸ್ಥಿತಿ ಅಪ್ಪೆಗೆ ಜ್ಞಾನಡುತ್ತಂಡು ಅಂಚೆನೆ ಒಂದು ಗೊತ್ತಾಂಡು ಪಂಡು ನೆಂತದು ತಾನು ವಿಷದೆ ತಂದು ಆ ಮೂಗು ಪರ್ನಾಗ ವಿಷ ಪರ್ನ ತಯಾರಾನಾಗ ಐಟು ಮೂಗುತಿ ಬೊಡ್ದು ಮೂಗುತಿ ತಿಕ್ಕಳು ಅವೇನು ಕಂತದ್ದು ಪುರಂದರದಾಸರು ಕೊರನಾಗ ಅವ್ರಿಗೆ ಆಶ್ಚರ್ಯ ಅನು ಶ್ರೀನಿವಾಸ ನಾಯಕಗೆ ಆರು ತೂದು ಈ ಅಂಗಡಿ ಪೋದು ಕುಡಪೋದು ಪೆಟ್ಟಿಗೆ ಇಡ್ತುನಾಗ ಈ ಮೂಗುತಿ ಇಚ್ಚಿ ಇಲ್ಲಡೆ ಬತ್ತದು ಸರಸ್ವತಿ ದೇವಿಡಕ್ಕೇನು ಇವರಿಗೆ ಅಪ್ಪೆ ನಿಂತ ದಾದ ಅರ್ಥ ದಾದ ಮಂತೈ ಎನ್ನ ಅಜ್ಞಾನ ಪೂರ ಕರೆದು ಸುಜ್ಞಾನದೊಳಗೆ ಎನ್ನ ಮನಸ್ಸು ಪೋಂದುಂಡು ಪೂರ ತ್ಯಾಗ ಮನ್ಪುನ ಪ್ರವೃತ್ತಿ ಅಂಡ ಉದ್ಭವ ಒಂದುಂಡು ನಿನ್ನಾತ್ ಏಂಕ ದೇವೇರು ಎಂಚಿನಾಣನ್ನು ಪನ್ನಂದು ಪನ್ನಾಗ ಈ ಕಥೆಯನ್ನು ಪೂರ ಪನ್ಪೇರು ಆನಿರ್ಜಿಂಚ ಶ್ರೀನಿವಾಸ ನಾಯಕ ಆಯನಿಂಚಿನ ಪುರಂದರ ದಾಸರು ಭಜನೆನು ಮಂತದ್ದು ಹರಿನಾಮ ಸಂಕೀರ್ತನೆನು ಮಂತದ್ದು ದಾಸ ಸಾಹಿತ್ಯಡು ಕಲಿಯುಗೋಡು ಇನಿರ್ದು ಆನಿರ್ದು ಇನಿಮುಟ ಇತ್ತೆ ನಡಪುನೆಯನ್ನ ಆ ಭಜನಾ ಸಾಹಿತ್ಯಡು ಪಣ್ಣಿನಂಚಿನ ದಾಸ ಸಾಹಿತ್ಯ ಇನಿ ಲೋಕಗು ಬೊಲ್ಪು ಕೊರ್ಪುನಂಚಿನ ಕೆಲಸ ಮಂತೊಂದುಂಡು ಅಂಚಾದು ಪುನಗ ಭಜನೆತ್ತಿನವಲು ವಿಭಜನೆ ಇಜ್ಜಿ ಭಜನೆ ನಮ್ಮ ಜೀವನದ ಈ ಕಲಿಯುಗಡು ದೇವರ ಮುಟ್ಟ ಕೊರ್ಪುನಂಚಿನ ಸಾದಿ ಇನಿ ಜಗತ್ತು ದಾದಾಂಡಲ ನನ್ನ ಪರಿವರ್ತನೆ ಆಪುಂಡು ಒರಿಪುಂಡೊಂದಿತ್ತಂಡ ಡಾಕ್ಟ್ರೆ ಭಜನೆ ದಾತ್ರ ಋಣಾತ್ಮಕವಾಯಿನಂಚಿನ ದೌರ್ಬಲ್ಯಲು ಪೋದು ಧನಾತ್ಮಕವಾದ ಪ್ರತಿಕ್ರಿಯಿಸಿನಂಚಿನ ಒಂಜಿ ಮಲ್ಲ ಶಕ್ತಿ ಈ ಭಜನೆಡುಂಡು.